ಎನ್ಮ ಗಂಟೆ ಆಂಡ್ ಎನ್ನ ಮಗ ಲಕ್ಕದಲ್ಲ ಇಜ್ಜ ಒಂಜಿ ಫೋನ್ ಆಂಡಲ ಮಲ್ಪೆ ಕೋಡೆ ಫೋನ್ ಅನ್ಪುನಾಗ ಆಲ್ನ ಮಾಮಿನ ಬಗ್ಗೆ ದಾದನ ಪನೊಂದಿತ್ತಲ್ ಇಂಟ್ರೆಸ್ಟಿಂಗ್ ಆದಿತ್ತಂದು ಸಡನ್ ಮಾಮಿ ಬತ್ತೆರಂದು ಕಟ್ ಮಲ್ತಲ್ ದಾದಂದು ಕೇನುಡು ಲಕ್ಕದಲ್ಲ ಇಜ್ಜ ಒಂಜಿ ಸರ್ತಿ ಫೋನ್ ಮಲ್ಪುಗ. ಹಾ ಹಲೋ ಮಗಲೆ ಲಕ್ಕೆನ ಬಾಲೆ ಇತ್ತೆ ಲಕ್ಕಿನ ಒಂತೆ ಪೊರ್ತು ಜೆತ್ತು ತೋಡು ಈತ್ ಬೇಗ ಲಕ್ಕದ ದಾದ ಮಲ್ಪುವ ನಿನ್ನ ಮಾಮಿ ದಾದ ಮಲ್ಪೋಲ್ ಏಪಲ ಈಯೆ ಮಲ್ಪೊಡ ಬೇಲೆ ಚೂರು ಆಲ್ಟಲ ಬೇಲೆ ಮಲ್ಪಲ ಮದಿಮೆ ಆಯ್ಬೊಕ್ಕಲ ಏಪಲ ಮಾತ ಬೇಲಲ ಎನ್ನ ಬಾಲೆನೆ ಮಲ್ಪೊಡ ನನೊರನಿಕ್ಲೆಲ್ಲ ಬರ್ಪೇತ ನಿನ್ನ ಮಾಮಿಗೆ ಸೀದ ಪಂಡದೆ ಬಿಡ್ಪೆ ತೂಲ ಈ ಜಾಸ್ತಿ ಬೇಲೆ ಮಲ್ಪೆರೆ ಪೋಡ್ಚಿ ನಿಕ್ಕಿ ಏತಾಪುಂಡ ಆತೆ ಬೇಲೆ ಮಲ್ಪು ಜಾಸ್ತಿ ರಿಸ್ಕ್ ದೆತ್ತೊನೆರೆ ಪೋಡ್ಚಿ. ಆ ನಿನ್ನ ಮಾಮಿ ಏಪಲ ಆ ಸೀರಿಯಲ್ ಈ ಸೀರಿಯಲ್ ಬೊಕ್ಕ ಅಪೆದಿಲ್ಲಲ್ ದಕ್ಲಿನ ಕತೆ ಇಪೆದಿಲ್ಲಲ್ ದಕ್ಲಿನ ಕತೆ ಪೂರ ಪಾತಿರೊಂದು ಕುಲ್ಲು ಇರತ್ತ ಆಲ್ಡಲ್ ಅಂತ ಬೇಲೆ ಮಲ್ಪಲ ಈಯ ಮಾತ ಬೇಲೆ ಮಲ್ತಿಂಡ ಅಪುರಾಪ ಒಂತೆ ಎನ್ನ ಪಾತೆರೆ ಕೇನು ಸರಿ ಯಾನ್ ಎಲ್ಲ ಕಾಲ್ ಮಲ್ಪೆ ಎನ್ನ ಮರ್ಮಲ್ ಎನ್ಮ ಗಂಟೆ ಅಂಟಲ್ಲ ಮಾಮಿ ಪನ್ಪುನಾಲ್ ಉಳ್ಳಲಂದು ಗೊತ್ತೇ ಇಜ್ಜಾಲಿಗ್ ಚಾ ಬೋಡ ಕಾಫಿ ಬೋಡ ಪಂದ್ ಕೇನ್ ಗಂಟ್ಲ ಬೈಜಾಲ್ ಅಲೆ ನಾನು ವಿಚಾರಿಸವೆ ನಿನ್ನ ದಾದ ಬೇಲಂಡು ತೂವನು ಅಂಚೆನೆ ಜಾಸ್ತಿ ಬೇಲೆ ಪೂರ ಮಲ್ಪೆರೆ ಪೋಡ್ಚವ. ಏ ಮರ್ಮಲೆ ದಾದ ಮಂತೊಂದುಲ್ಲ 10 ಗಂಟೆ ಅಂಡ್ ಮಾಮಿಗ್ ಚಾ ಬೋಡ ತಿಂಡಿ ಬೋಡ ಅಂದ್ ಕೇನರೆಲ್ಲ ಬೈಜಾಲ್ ಏರ್ಲ ಇಜ್ಜೆರೆ ಎಂಕ್ಲೆಲ್ಲಾಲ್ ಕಾಂಡೇರ್ದು ಬಯ್ಯ ಮುಟ್ಟ ಬೇಲೆ ಮಲ್ತೊಂದು ಇಪ್ಪೋಲ ಆಂಡಲ ಬೇಲೆ ಆಪು ನನೆ ಇಜ್ಜಿ ಯಾನ್ ಅಂಡ ಪಟ ಪಟ ಅಂದ್ ಬೇಲೆ ಪೂರ ಮುಗಿತದ್ವೆ ದಾದ ಮನ್ಪೋನ ದೇವರಿಗೆ ಗೊತ್ತು ಕೇಂಡ ಎನ್ನ ಸ್ವರ ಓಡೆ ಪೋಯ ಕೇಂಡ ಎನ್ನ ಸ್ವರ ಎನ್ನ ಮಾಮಿನ ಅಂತೂ ಶುರುವಾಣು ಸುಪ್ರಭಾತ ಕಾಂಡೇರ್ದು ಬಯ್ಯ ಮುಟ್ಟ ಇಂದು ಮುಗ್ಯು ನನೆ ಇಜ್ಜಿ ಸುಪ್ರಭಾತ. ಆರ್ನ ಮಗಳೆ ಗಾಂಡ ಪ್ರೀತಿಡ್ ಈ ಬೇಲೆ ಮಲ್ಪೊಡ್ಚಿ ಮಾಮಿಡ ಮಲ್ಪಲ ಈ ದಾಲ ಮಲ್ಪೊಡ್ಚಿ ರೆಸ್ಟ್ ಮಲ್ಪು ಸಪುರ ಅಪ್ಪ ಇಜ್ಜಿಂಡ 10 ಗಂಟೆ ಇಲಕ್ 12 ಗಂಟೆ ಇಲಕ್ ಆಹಾಹಾ ಪನ್ನನೇ ಪನ್ನಿ ದಾಯ ಪಂಡ ಅವು ಆರ್ನ ಮಗಲತ ಯಾನಂತು ಮೂಲು ಚಾಕ್ರಿ ಮಲ್ಪೆರನೆ ನಾನು ಮದಿಮೆ ಲೆತ್ತ ಬೈದೇರು ದಾದ ಮಲ್ಪುನಿ ಎನ್ನ ಕರ್ಮ ಅನುಭವಿಸೋಡು ಇತ್ತೆ ದಾಯಿ ಲೆತ್ತೆರನ್ ಕೇಂದ್ರ ಬರ್ಕ ಪಲ್ಲೆ ಮಾಮಿ ಲೆತ್ತರ ಯಾನ ಅಡಿಗೆ ರೂಮುಡು ಪಾತ್ರೆ ದಕ್ಕೊಂದು ತೆಂಕೀರ್ ಲೆತ್ತನ ಕೇನಿನನೆ ಇಜ್ಜಿ ಪಲ್ಲೆ ಮಾಮಿ ದಾದ ಬೋಡು ಚಾವ ಕಾಫಿ ಆವ ಇತ್ತೆ ತೂಲ ಮಳ್ಳಿ ಲೆಕ್ಕ ಬತ್ತಲ್ ಈತ ಪೊರ್ತು ಮುಟ ಪಾತ್ರೆ ದೆಕ್ಕುನ ನೆಪಟ್ಟು ಎಂಕ್ ಗುನುಗುನೂನು ನೆರೊಂದಿತ್ತಲ್ಲ ಅಂದ್ ಎನ್ನ ಮಿತ್ತಿತ್ತನ ಕೋಪನ್ ಪೂರ ಆ ಪಾತ್ರೆದ ಮಿತ್ತು ತೂಪ ದಿಪ್ಪೊಡು ಇತ್ತೆ ಬತ್ತಲು ಮಳ್ಳಿ ಲೆಕ್ಕ ಮಾಮಿಗೆ ದಾದ ಬೋಡು ಒಂದು ಕೇನೆರೆ. ಹಾ ಎನ್ಮ ಗಂಟೆ ಅಂಡಲ ಚಾ ಕಾಪಿ ಕೊರ್ತು ಜಾತ ಇತ್ ಪೊರ್ತಾನ ಗೇಪಲ ಕೊರ್ಪೆದತ ಇನಿದಾನೆ ಲೇಟ್ ಅಂದ್ ಕಾತೋ ಒಂದಿತ್ತೆ ಬೊಲ್ಪು ಬೊಲ್ಪುಗೆ ಮೋಡ ಆತ ಚಲಿ ಚಲಿಯ ಒಂದುಂಡು ಒಂಜಿ ಲೋಟೆ ಚಾ ಮಲ್ತು ಕನಪನ. ಆಹಾ ಈತ ಪೊರ್ತು ಮಗಳ್ಡ ಪಾತೇರ್ನನೆ ಪಾತೇರ್ನಿ ನೆರ್ನನೆ ನೆರ್ನಿ ಇತ್ತೆ ತುಲ ಯಾನೆ ಬೋಡಾಂಡು ಚೌಲಿ ಆಯ್ನ ಚಾ ಕೊನತು ಕೊರಡು ಬೇರೆಗೆ ಸಕ್ಕರೆ ಬದಲು ಉಪ್ಪು ಬಾರ್ದು ಕೊರಡು ದಾದ ಉಲಾಯಿ ಉಲಾಯಿ ನೆರೊಂದುಲ್ಲಲು ಮಳ್ಳಿ ಮೋಲು ಮಳ್ಳಿ ಮಂಚಗೇತ್ ಕಾರಂದು ಕೇಂಡ ಮೂಜು ಬೊಕ್ಕೊಂಜಿ ಪಂಡಲ್ಗೇತ ಹಾಲು ಮೋಲು ಮಳ್ಳಿ ಮಳ್ಳಿ ಛೇ ಇನಿ ಇರೆಗ್ ಚಾಕನಪ್ಪನನೆ ಮರತ್ತುಂಡು ಎನ್ಮ ಗಂಟೆ ಅಂಡ್ ಇರೆಗ್ ಚಾನೆ ಕೊರ್ತುಜಿ ಎಂಕ್ ಬೇಲೆ ಮಲ್ತೊಂದಿತ್ತುಂಡ ಗೊತ್ತೇ ಅಪುಜಿ ಟೈಮ್ ಪೋಯಿನ ಇತ್ತೆನೆ ಕಣಪೆ ಚಾದೊಟ್ಟಿಗೆ ಬ್ರೆಡ್ಲ ಕಣಪೆ ಒಟ್ಟಿಗೆ 2 ಜನ ಕುಲೊಂದು ಪರ್ಕ ಆತೇರ್ನಿ ತುಲ ಬಂಗಾರ ಮುತ್ತು ಉದುರ್ದು ಚಾನೆ ಎನ್ಮ ಗಂಟೆ ಕೊರ್ಪಲ್ ನನ್ನ ತಿಂಡಿ 1 ಗಂಟೆ ಕೊರ್ಪಲ ದಾನ್ನ ಒಂಜಿ ಪೀಸ್ ನಾಯಿಗ್ ಬ್ರೆಡ್ ಪಾಡ್ಲೆಕ್ಕ ಕೊರ್ದು 1 ಗಂಟೆಗೆ ಒನಸ್ ಪಾಡೋಲಿ ಇಂದ್ ಮೊಲ್ಲ ಬುದ್ಧಿ ಹೆಂಗೊತ್ತಿಜ್ಜ ಫಸ್ಟ್ ಚಾಕೊನತ್ತು ಕೊರು ಚಲಿ ಚಲಿಯ ಒಂದುಂಡು ಅತ್ತು ಬ್ರೆಡ್ ಕೊರ್ಪೆ ಪಂಡತ ದಾನೆ ಇನಿ ತಿಂಡಿ ಮಲ್ಪುನ ಲೇಟ್ ಆಪುಂಡ ಬೇಗ ಮಲ್ಪು ತಿಂಡಿ ಬಡ ಒಂದುಂಡು ತಿಂಡಿಲ ರೆಡಿ ಆತುಂಡು ಇರೆಗ್ ಚಾ ಕೊರ್ತಿಜತ ಫಸ್ಟ್ ಇರೆಗ್ ಚಾ ಕನತ್ ಕೊರ್ಪೆ ಐಬೊಕ್ಕ ಬೆಚ್ಚ ಬೆಚ್ಚ ತಿಂಡಿ ಕನತ್ ಕೊರ್ಪೆ. ಹಾ ಆತು ಬೇಗ ತಿಂಡಿಲ ರೆಡಿ ಆಂಡ್ ಪನ್ಪಲು ಅಂಚಂಡ ರಾತ್ರಿದ ಉನ್ಪುಗೆ ಒಗ್ಗರಣೆ ಪಾಡ್ದಿಪ್ಪಲು ರುಚಿ ರುಚಿಯಾದ ಇಡ್ಲಿ ದೋಸೆ ಗಟ್ಟಿ ಚಪಾತಿ ಮಲ್ಪುಗನ್ ದಾಲೆಜ್ಜಿ ಏಪಲ ಯೂಟ್ಯೂಬ್ ತೂಪಲ್ ಐನಾಂಡಲ ಮಲ್ಪೆರೆ ಅಪ್ಪುಜ ದಾದಾಂಡಲೊಂಜಿ ಬೇಯ್ಪಾವಲು ಯಾನ್ ಉಲ್ಲೇತ ತಿನೆರೆ. ಹಾ ತಿಂಡಿ ಆಂಡ ದಾದ ಮಲ್ತದೆ ತಿಂಡಿ ಬೊಲ್ಪು ಬೊಲ್ಪುಗೆ ದಾದ ಬಿರಿಯಾನಿ ಮಲ್ಪುವೇನ ದಾದಾಂಡಲ ಮಲ್ಪುವಲ್ ಮರ್ಮಲ್ ತಿನ್ಕಂದು ದಾಲೆಜ್ಜಿ ಇಂದು ದಾದ ಹೋಟೆಲ ಆರ್ಡರ್ ಮಲ್ತು ಪೆಟ್ಟಿಗೆ ಬತ್ತು ಬೂರ್ರೆ ಮಗಲಿಗೆ ಮಾತ್ರ ರೆಸ್ಟ್ ಮಲ್ಪು ರೆಸ್ಟ್ ಮಲ್ಪು ಪನ್ಪೇರು ಮರ್ಮಲೆಗ್ ರೆಸ್ಟ್ ಲೆಜ್ಜಿ ದಾಲೆಜ್ಜಿ. ತಿಂಡಿಯಾ ಮಾಮಿ ಕೋಡೆ ಈರ್ನ ಮಗೆ ಬಾಗ ಲೇಟ್ ಆದಿತ್ತುಂಡು ಅಂಚ ಒಂದು ಉಣ್ಪುರಿ ದಿತ್ತುಂಡು ಐಕೆ ನೀ ಒಗ್ಗರಣೆ ಪಾಡ್ದು ಒಗ್ಗರಣೆ ಅನ್ನ ಮಲ್ತದೆ. ಐನೆ ಬೆಚ್ಚ ಬೆಚ್ಚ ಪಾಡ್ದು ಕೊರ್ಪೆ ತಿನ್ಲೆ. ಯಾನ್ ಪಂಡಿಜೆನ ಐನೆ ಮಲ್ಪುನಿ ಮೂಲು. ಡೈಲಿ ದಾದಾಂಡಲ ಒರಿದಿಪ್ಪುಂಡು, ಐಕ್ಕೆ ಒಗ್ಗರ್ನೆ ಪಾಡ್ದು ಕೊರ್ಪಾಲ್. ಒರಿದಿನ ಉನ್ಪುಗು ಒಗ್ಗರ್ನೆ ಪಾಡ್ರೆ ಮೋಲಿ ಬೋಡಿತ್ತಂಡ. ಆ ದಾದಲಾವಡ್ ತಿಂಡಾಂಡ್. ಏಪಲ ಅವು ಬೋಡು ಇಂದು ಬೋಡು, ಆ ತಿಂಡಿ ಮಲ್ಪು ಈ ತಿಂಡಿ ಮಲ್ಪು ಪನರೆ ಯಾಂದಾನೆ ಬರಿತೆಲ್ಲದ ಶಾಂತಕ್ಕನ. ಆಲಾಂಡ ಏಪಲ ಮರ್ಮಲೆ ನೆರೊಂದೇ ಇಪ್ಪಲ್, ಆ ತಿಂಡಿ ಮಲ್ಪು ಈ ತಿಂಡಿ ಮಲ್ಪು ಉಂದು. ಒವ್ವಾಂಡ ದಾನೆ ಏಪಲ ತಿನ್ಪುನ ನೇತ ತಿಂದಂಡಾಂಡ್. ಪೋ ಚಾದಿಲ ರಡ್ಡ್ ಜನ ಕುಲೊಂದು ಪರ್ಕ. ಅಯ್ಯೋ ಎಂಕ್ಲೆ ಏಪಲ ಮಾಮಿ ಮರ್ಮಲ್ನ ಇತ್ತು ನಾನೆ. ಅಂತೂ ಇಂತೂ ಎನ್ನ ಮರ್ಮಲ್ ಮಸ್ತ್ ಎಡ್ಡೆ. ಒಂಜಿ ದಿನಲ ಕುಲ್ಲುಜಿ, ಕಾಂಡೆರ್ದು ಮಯ್ಯ ಮುಟ್ಟ ಬೇಲೆ ಮಲ್ತೊಂದೇ ಇಪ್ಪೋಲು. ಒಂಜಿ ದಿನ ಆರಾಮಡು ಕುಲ್ಲುದಿನ ದಿನನೇ ತೂತುಜಿ ಯಾನು. ನಮ್ಮೆಲ್ಲಡೆ ಬರ್ಪುನ ಮರ್ಮಲೆನ್ ಮಗಲ್ಲೆಕನೆ ಪ್ರೀತಿಡ್ ತೂವೊಡು. ಪಾಪ ಆಲ್ನೆಲ್ಲಲ್ದು ಮದಿಮೆ ಆದ್ ಬನ್ನಗ ಒರ್ತಿಯೇ ಬರ್ಪಾಲ್. ಆಲ್ನೆಲ್ಲಲ ಆಲ್ನ ಅಪ್ಪ ಅಮ್ಮ ಕೊರ್ಪುನಂಚಿನ ಪ್ರೀತಿ ಆಲ್ನ ಕಂಡನಿಲ್ಲಲ್ಲ ತಿಕ್ಕುಂಡು ಪಂಡುದು. ಪಾಪ ಮಾತ ಕಷ್ಟನ್ಲಾ ಸಹಿಸೊಂದು ಪೋಪಲ್. ಮಾತೆರ್ಲ ನಿಕ್ಲೆಲ್ಲಗ್ ಬರ್ಪುನ ಮರ್ಮಲೆನ್ ಮಗಲ್ಲೆಕ ತೂಲೆ. ಅಪಗನೆ ಆತ ನಮಕ್ಲ ಖುಷಿ ಅಕ್ಲೆಗ್ಲ ಖುಷಿ.